ಎಂಕ್ಲೆಗ್ ದೇವಸ್ಥಾನದ ಉಲಾಯಿ ಪೋಯರ ಆಯ್ಜಿ ಪಂಡ ಮಸ್ತ್ ರಶ್ ಇತ್ತುಂಡು ಅಂಚ ಎಂಕ್ಲಿತ್ತ ಪಾರ್ಕ್‌ಗ್ ಪೋಂದುಲ್ಲ ಅವ್ಲೆ ಧರ್ಮಸ್ಥಳದ ದೇವಸ್ಥಾನದ ಪಾರ್ಕ್ ಉಂಡತ ಐಕ್ ಪೋಂದುಲ್ಲ ಮುಲ್ಪಲ ಮಸ್ತ್ ಜನ ಇತ್ತೆರ್ ಕೆಲವುದಕ್ಲ ಗಾರ್ಡನ್ ಜೆತೊಂದು ಮಾತ ಇತ್ತೆರ್ ತೂವೋಲಿ ನಿಕ್ಲೆಗ್ ಜೆತೊಂದು ಮಾತ ಇತ್ತೆರ್ ತಂಪುಗು ಪಂಡ ಅಲ್ಪ ಫುಲ್ ದೊಂಬಿತ್ತು ಅಂಚಿ ಅಂಚ ಮೂಲು ತೂವೊಲಿ ಮೀನುದ ರಾಶಿಯೇ ಉಂಡು ಶೋಕ್ ಇತ್ತುಂಡು ತೂಯರೆ ಮಸ್ತ್ ಶೋಕ್ ಇತ್ತುಂಡು ಮೀನುಲ್ ಪೂರ ಆ ಆರೆಂಜ್ ಕಲರ್ದ ಮೀನಂತೂ ಮಸ್ತ್ ಶೋಕ್ ಇತ್ತುಂಡು ತೂಯರೆ ಮುಲ್ಪ ಎಂಕಲ್ ಮಸ್ತ್ ಪೊರ್ತು ಟೈಮ್ ಸ್ಪೆಂಡ್ ಮಂತ ಖುಷಿ ಆವೊಂದಿತ್ತುಂಡು ಮೂಲು ಉಂತೊಂದು ತೂಯರೆ ಮೀನುಲೆನ್ ಅವು ಬೊಲ್ದುದ ತುಲೆಗೆ ಬೊಲ್ದುದ ಅವ್ಲು ಮೀನುಂಡ ಅಲ್ಪರ್ದು ಪಿರ ಪಾರ್ಕ್ ಸುತ್ತೋಂದು ಪೋಯ ತಿರ್ಗೋಂದಿತ್ತ ಫುಲ್ ಬೊಕದ ಟೆಂಪಲ್ಗ್ ಪೋಲಿ ಪಂಡ ಟೆಂಪಲ್ಡ್ ಫುಲ್ ರಶ್ ಅಲ್ಪ ಎಂಕಲ್ ಉಂತುದುಂಡ ರಾತ್ರಿ ಮುಟ್ಟಲ ಅವಲೇ ಬಾಕಿ ಆಯ್ತು ಬೊಕ ಅಂಚೆ ಎಂಕಲ್ ಪೋಯಿ ಜಾಡೆಗ್ ಪಿರಾನೆ ಬತ್ತ ಪಿದಾಯಿರ್ದೆ ಕೈ ಮುಗಿದು ಬತ್ತ ಪೂಜೆ ಆವೊಂದಿತ್ತನೆ ಅಂಚ ಪಿದಾಯಿರ್ದೆ ಕೈ ಮುಗಿದು ಬತ್ತ ಒಂದು ಮೀನುದ ಅಕ್ವೇರಿಯಂ ತುಲೆ ಏತು ಶೋಕುಂಡು ಮೀನುಲು ಡಿಫ್ರೆಂಟ್ ಮೀನು ಇತ್ತನು ಮುಲ್ಪ ಬೇತೆ ಬೇತೆ ನಮ್ನೆದ ಶೋಕ್ ಇತ್ತನು ಈ ಮಲ್ಲ ಮೀನು ತುಲೆ ಉಂತುಲೆ ಏತು ಶೋಕ್ ಉಂಡು ಖುಷಿ ಆವೊಂದಿತ್ತನೆ ಎಂಕ್ ಇಷ್ಟ ಈ ಮೀನುಲೆನ್ ಮತ್ತು ತೋಪುನ ಪಂಡ ಒಂದು ಚೂರು ಎಲ್ಯ ಮೀನು ಒಂದು ಕಲರ್ಫುಲ್ ಆದುಂಡು ಮೀನು ಶೋಕ್ ಇತ್ತನೊಂದು ಆ ಬ್ಲೂ ಕಲರ್ ಒಂಥರ ಪಿಕಾಕ್ ಕಲರ್ ಆಯ್ತಾ ಮೋನೆ ಪೂರ ಮೀನುಲ ಶೋಕ್ ಇತ್ತನು ಮಸ್ತ್ ಅಲ್ಪೊಂಜಿ ಅಜ್ಜಿ ಇತ್ತೇರು ಪಾಪ ಅರೆಗ್ ಅರ್ನ ಕೈಟ್ ಮೊಬೈಲ್ ಇತ್ತು ನಾನು ಒರ್ತಿಯೇ ಬೈದಿನಿ ಆದಿಪ್ಪು ಅರೆಗ್ ಫೋಟೋ ದೆಪ್ಪೆರ ಒಂದಿಜ್ಜಿ ಬೊಕ ಎಂಡ ಪಂಡೇರು ಮಗ ಒಂಜಿ ಫೋಟೋ ದೆತ್ಕೊರ್ಪನ ಮೀನುಲೆ ನಾನು ಬೊಕ ಅರೆಗ್ಲ ಫೋಟೋ ಮತ್ತೆ ದೆತ್ಕೊರಿಯೆ ಅಂಚ ಮಾತೆರ್ಲ ಫೋಟೋ ಮಾತ ದೆತ್ತೊಂದಿತ್ತೇರು ವೀಡಿಯೋ ಪೂರ ಮಲ್ತೊಂದಿತ್ತೇರು ಒಂದು ತುಲೆಗೆ ಮೀನು ನೆತ್ತ ಮೋನೆ ತುಲೆ ಒಂದು ಡಿಫ್ರೆಂಟ್ ಆದುಂಡು ಒಂಥರ ಒಂದು ಲಂಚನ್ ಅಂದ್ರೆ ಶೋಕ್ ಉಂಡು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಆದು ಆಯ್ತಾ ಬೀಲ ಮಾತ್ರ ಬೇತೆ ಆರೆಂಜ್ ಟೈಪ್ ಕಲರ್ ಶೋಕ್ ತೋಜೊಂದಿತ್ತನು ಮಸ್ತ್ ಇತ್ತೆ ಅಲ್ಪರ್ದು ರಿಟರ್ನ್ ಬರೋಂದುಲ್ಲ ಎಂಕಲ್ ಮುಲ್ಪ ಗಾರ್ಡನ್ ಮತ್ತು ಚೂರು ಫೋಟೋಸ್ ಮತ್ತು ದೆತ್ತ ಎಂಕಲ್ ಅಂಚ ನಾನು ಅದಾದ ಮನ್ಪುನಿ ದೂರ ಪೋಪುನಿ ಎಂದು ಪ್ಲ್ಯಾನ್ ಮಂತೊಂದುಲ್ಲ. ಹಾಯ್ ಗೈಸ್ ಎಂಕಲ್ ಧರ್ಮಸ್ಥಳಕ್ಕೆ ಬೈದ ಮುಲ್ಪ ದೊಂಬು ಪಂಡ ದೊಂಬು ರಶ್ಲು ಉಂಡು LiQWYD ಆಯ್ಜಿ ಅಂಚ ಮೂಲೆ ಉಂಟು ಪಾರ್ಕ್ದ ಉಲ್ಲ ಇತ್ತೆ ನೆಕ್ಸ್ಟ್ ನನ್ನ ಓಡೆ ಪೋಪುನಿ ಮುಲ್ಪ ಮಸ್ತ್ ರಶ್ ಉಂಡು ಮಾತ್ರ ಸೂರ್ಯಕ್ಕೆ ಹೋದ್ ಬರ್ತಿ ಅಂಚ ವಾಯ್ಸ್ ಇರ್ಲಿಕ್ಕೆ ಎಂಡ ಇಜ್ಜಾನ್ ಗೊತ್ತಿಜ್ಜಿ ಮಸ್ತ್ ರಶ್ ಉಂಡು ಮಸ್ತ್ ದೊಂಬುಲ ಸಾಕಾಗ್ಕೊಂಡು ಬಚ್ಚಿದ್ದು ಅಣ್ಣೆ ತುಯರೆ ಪೋತೀವಿ ಮನಸ್ಸು ಅಲ್ಪ ರಶ್ ಉಂಡು ಅಂದ್ರೆ ರಶ್ ಇತ್ತು ನಮ್ಮಂತುಜಿ ರಶ್ ಇಜ್ಜಿಂದ ಪೋಡುತ್ತೆ ಮನಸ್ಸು ನಂತರ ಒಂದು ದುಂಬುದ ಕಾಲದ ರಥಲು ಪುರ ಅಮೃತೇಶ್ವರ ರಥ ಬೊಕ ಬಳ್ಳಾರಿದ ಮತ್ತು ಇತ್ತನ ಕೆಲವು ರಥಲು ಇತ್ತನು ದುಂಬುದ ಮತ್ತು ತೋಲಿ ಎಂಚ ಇತ್ತನು ರಥಕ್ಕುಲೊಂದು ಹಾಯ್ ಗೈಸ್ ಎಂಕಲಿತ್ತೆ ಫಾರಿನ್ ಪೋಂದುಲ್ಲ ಏರ್ಪೋರ್ಟಿಗೆ ಬೈದ ನಿಮಗೆ ತೋರಿಸ್ಪವೆ ವಿಮಾನ ಕುಲ್ಲಾರ ಇತ್ತೆ ಪೋಂದುಲ್ಲ ಎಂಕಲು ವಿಮಾನ ತುಲ್ಲೆ ಗೈಸ್ ವಿಮಾನ ದುಂಬುದು ವಿಮಾನ ಒಂದು
ತೂಲೆ ಎಂಕಲ್ ಏರ್ಪೋರ್ಟ್ ವಿಮಾನಕ್ಕೆ ಬೈದೆ ಎಂಕಲ್ ಅಮೇರಿಕಾಗೆ ಪೋಯರೆ ಬೈದ ಮುಲ್ಪ ಒನಸದಲ್ಪ ರಶ್ ಉಂಡು ಗಂಡೆ ಪಂಡಿ ಅಂಚ ಎಂಕಲ್ ಮುಲ್ಪಾರ್ದು ಪಿದಾಡೊಂದುಲ್ಲ ನನ್ನ ಗೊಮ್ಮಟೇಶ್ವರ ನಡೆ ಪೋಡು ಅಂಟೆ ಎಂಕಲ್ ಒನಸ್ ಬಂತಾರೆ ಹೋಟೆಲ್ ಬೈದ ದೇವಸ್ಥಾನ ಫುಲ್ ರಶ್ ಉಂಡಂಚ ಹೋಟೆಲ್ ಬೈದ ವೆಜ್ ಒನಸ್ ಸಪ್ಲೈಯರ್ ನಕಲ್ ಮಕ್ಕಳು ಎಂಕ್ಲೆಗ್ ಸಪ್ಲೈಯರ್ ನಕಲ್ ಈ ಹೋಟೆಲ್ಡ್ ಸಪ್ಲೈಯರ್ ನಕಲ್ ಅದು ಬೇಲೆ ಮಂತೊಂದುಲ್ಲೇರು ಈ ಹೋಟೆಲ್ಡ್ ಎಂಕ್ಲೆಗ್ ಬೋಡಂಡೆ ಎಂಕ್ಲೆಗ್ ಹೊನ ಉಡ್ಬೋದು ಅಲ್ಪರ್ದು ಚೂರು ಎಂಕಲ್ ಶಾಪಿಂಗ್ ಮನ್ಪರೆ ಪೋಯ ಚೂರು ಅಲ್ಪ ಸಂತೆ ಮತ್ತು ಇಪ್ಪುಣತ ಮಸ್ತ್ ಅಲ್ಪರ್ ದಾದಾಂಡ್ಲ ದೊತ್ತೊನಗಾಂದ್ ಅತ್ತ ತುಯ್ಯರೆ ಅನ್ಪೋಯ್ನಿ ಅಲ್ಪ ಚೂರು ಐಟಮ್ ಮಾತ ದೊತ್ತೊಂಡ ಎಂಕಲ್ ಬೊಕ ಅಣ್ಣೆ ಕೆಲವು ಐಟಮ್ ದೊತ್ತೊಂಡೆ ಅಂಚ ಒಂದು ತುಲೆಗೆ ದುಂಬು ಮತ್ತು ಆ್ಯನ್ ಕಾಲೇಜಿಗೆ ಪೋನಾಗ ಬ್ಯಾಗ್ ಪಾಡೊಂದು ಇತ್ತೆ ದಾಯಿಗಿತ್ತೆ ಬೊರ್ಚಿ ಪೊಕ್ಕಡೆ ದಾಯಿ ಆಂಡ ಕ್ಯೂಟ್ ಅತ್ತವು ತುಯ್ಯರೆ ಒಂದೊಂಜಿ ತುಲೆ ಗೊಂಬೆ ಬಾಲೆ ಗೊಂಬೆ ಏತು ಕ್ಯೂಟ್ ಉಂಡು ಅಂಚ ಫುಲ್ ತೂವೊಂದು ಬೊಕ್ಕ ಮುಲ್ಪಾರ್ದು ಪೋಯ ಎಂಕಲ್ ಅಮ್ಮ ಗುಂಜಿ ದೇವೇರ್ನ ಫೋಟೋ ಬೋಡಿತ್ತು ನೈಕ್ ಎಂಕಲ್ ನಾಡೊಂದಿತ್ತ ಓಲ್ಲ ತಿಕ್ಕೊಂದಿಜ್ಜಾಂಡ್ ಅಂಚ ಮುಲ್ಪ ಈ ಶಾಪುಡುಂಡ ಅಂತೂ ಬೈದ ಅವು ದೀಪ ತುಲೆಗೆತ್ತು ಶೋಕುಂಡದ ಮಸ್ತ್ ಶೋಕುಂಡ ಎಂಕಲ್ ಇಟ್ಕೊಂಡವು ಬಾಹುಬಲಿ ಬೆಟ್ಟಕ್ಕೆ ಹೋಗೊಂದಿಲ್ಲ ತೂಪ ಮನಿಕ್ಲಿಗಂತಲೇ ಬಚ್ಚುಡು ಇವು ಬಚ್ಚುಡು ಬಚ್ಚುಂಡು ಗೈಸ್ ಬಚ್ಚುಂಡು ಕಾರ್ ಪೂರ ಬೇನೆ ಆಗೊಂಡು ಬನ್ನಗ ಬಸ್ ಇಟ್ಟು ಫುಲ್ ಉಂತೊಂದೇ ಬರ್ತೀನಿ ಅಂತ ಅಂಚ ಕಾರ್ ಇಡೀ ಬೇನೆ ಅವನುಂಡು ಫಾಸ್ಟ್ ಪೋಂದುಲ್ಲೆ ಎಂಕಲ್ ರೀಚ್ ಆಯ ನಿತ್ಯ ಮಿತ್ತು ಬಿಟ್ಟ ಬೇಗ ಹೊಲ್ತಂದು ಬರ್ತೀನಿ ಎಂಕ್ಲಿಡೆಗ್ ಬತ್ತ ಗೈಸ್ ಬಚ್ಚಿದು ಪೋಂಡು ಮಾತ್ರ ಮುಲ್ಪ ಸೀನ ರೆಡ್ಡಿ ಉಂಡೆ ಅಂಚೆ ಸೈಡ್ ನಿಕ್ಲೆ ವೀಡಿಯೋ ತೂಪವೆ ತುಲೆ ಏತು ಶೋಕುಂಡು ಸೀನ್ ತುಲೆ ಮಸ್ತ್ ಶೋಕುಂಡು ಮಸ್ತ್ ಶೋಕುದ ಸೀನರಿ ಅಮ್ಮಲ ಅಣ್ಣೆಲ್ಲ ಅವಳು ಕುಲ್ದೇರು ಅಕ್ಲೆ ಬಚ್ಚುಣ್ಗೆ ಯಾಲ ಮೆಗ್ದಿಲೆಂಚಿ ಬೈದ ಬೊಕ ಎಂಕ್ಲೆಗ್ಲ ಬಚ್ಚಿನಂಚ ಯಾಲ ಮೆಗ್ದಿಲ ಬತ್ತದ ಮುಲ್ಪ ಕುಲ್ಯ ಮುಲ್ಪ ಮತ್ತು ಚೂರು ಕುಲ್ಲುದು ಒಂತೆ ಮಸ್ತ್ ಪೊರ್ತು ಕುಲ್ದಿತ್ತ ಕುಲ್ಲುದು ಐ ಬೊಕ ಮುಲ್ಪಾರ್ದು ಪಿದಾಡ್ನಿ ಮುಲ್ಪ ಮತ್ತು ಚೂರು ಫೋಟೋಸ್ ಮತ್ತು ತೆಗ್ದ ತುಲೆಗೆ ಶೋಕುಂಡು ಸೀನ್ ತಿರಾವಡ್ ಪೂರ ಅಂಚ ಮುಲ್ಪ ಪೂರ ಚೂರು ಫೋಟೋಸ್ ತೆಗ್ದ ಐನ ಲಾಸ್ಟ್ ಆ್ಯಡ್ ಮನ್ಪುವೆ ಐ ಬೊಕ ಮುಲ್ಪಾರ್ದು ಪಿದಾಡಿ ಎಂಕಲ್ ರಿಟರ್ನ್ ಪೋಯ ನನ್ನ ಇಲ್ಲಗೆ ಪೋಪುನಿಂದು ಪ್ಲ್ಯಾನ್ ಮಂತದ್ದು ದಯಪಂಡ ಮಸ್ತ್ ಬಚ್ಚಿದಿತ್ತನು ನನ್ನ ಇಲ್ಲಗೆ ಪೋಪುನಿದೆ ಎಂಕಲಿತ್ತೆ ರಿಟರ್ನ್ ಪೋಂದುಲ್ಲ ಬಾಹುಬಲಿ ಬೆಟ್ಟ ಅದು ಪೋನಗಾತ ಬಚ್ಚುಜಿ ಬರ್ತನಾಗ ಬಚ್ಚು ಮಸ್ತ್ ಪೋಂದುಲ್ಲ ಬಲ್ತೋನ್ ಪೋಪೆ ಅಪ್ಪಗ ಬಚ್ಚುಜಿ ಅಂತೂ ಇಂತೂ ತಿರ್ತು ಮುಟ್ಟ ರೀಚ್ ಆಯ ಬತ್ತದು ಅವು ತಿರ್ತು ಜತೊಂದು ಮನ್ನಾಗ ಆತು ಬಚ್ಚುಜಿ ಮಿತ್ತು ಬರ್ತೊಂದು ಪೋಪತ ಅಪ್ಪಗ ಬಚ್ಚು ಮಸ್ತ್
ಇತ್ತೆ ಎಂಕುಲು ರಿಟರ್ನ್ ಇಲ್ಲಂದು ಪೋಂದುಲ್ಲ, ಬಸ್ಸಿಟ್ ಪೋಂದುಲ್ಲ. ಬನ್ನಗ ಬಸ್ಸಿಟ್ ಸೀಟ್ ಇಜ್ಜಾಂಡತ ಪೋನಗ ಮುಲ್ಪ ಬಸ್ ಸ್ಟ್ಯಾಂಡ್ ಬರ್ತಿನಂತ ಬಸ್ಸ್‌ಗ್ ಅಂಚ ಸೀಟ್ ತಿಕ್ಕುಂಡು ಆರಾಮಡ್ ಪೋಂದುಲ್ಲ ಇತ್ತೆ ಇಲ್ಲಗ್. ಎನ್ನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುನ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ ಬೊಕ್ಕ ಆ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲೆ ಅಪಗ ಯಾನ್ ಒವ್ವೇ ವೀಡಿಯೋಸ್ ಪಾಂಡಲ ನಿಕ್ಲೆಗ್ ನೋಟಿಫಿಕೇಷನ್ ಬರ್ಪುಂಡು. ಬೊಕ್ಕ ಇಂಚನೆ ನಿಕಲ್ನ ಸಪೋರ್ಟ್ ಎನ್ನ ಮಿತ್ತಿ ಏಪಲ ಎಪ್ಪೊಡು ಕೇನೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್.